ದಾನೆಲೆತ್ತರಯ್ಯ ಎನ ನಿನಿದಾನೆಲೆತ್ತರಯ್ಯ ಎನ ನಿನಿದಾನೆಲೆತ್ತರಯ್ಯ ಆ ದಾನೆಲೆತ್ತರಯ್ಯ ದಾನೆಲೆತ್ತರಯ್ಯ ಎನ ನಿನಿದಾನೆಲೆತ್ತರಯ್ಯ ಎನ ನಿನಿದಾನೆಲೆತ್ತರಯ್ಯ. ಬಾನೊಗು ಏರಿದಿ ಮರನೇ ಕರ್ಪುವೆ ಆ ಬಾನೊಗು ಏರಿದಿ ಬಾನೊಗು ಏರಿ ಬಾನೊಗು ಏರಿದಿ ಮರನೇ ಕರ್ಪುವೆ ಬೋನದ ಅಟ್ಟಣೆ ಮಲ್ಪುಲೆ ಇತ್ತೇನೆ ಬಾನೊಗು ಏರಿದಿ ಮರನೇ ಕರ್ಪುವೆ ಬೋನದ ಗಟ್ಟಣೆ ಮಲ್ಪುಲೆ ಇತ್ತೇನೆ ದಾನೆಲೆತ್ತರಯ್ಯ ಎನ ನಿನಿ ದಾನೆಲೆತ್ತರಯ್ಯ ಅಯ್ಯ. ಕೈ ಮುಗಿಯೆ. ಹಾ ಸೇಕು. ಆಯನಿಂಚಿನ ಸಾಂಡವ ಒಂದಿತ್ತು. ಎಂಚಿನ ಎಂಚಿನ ನಮ್ಮ ಇಲ್ಲಲ್ಲಿ ಪಾಡಾರಿ ಊರು ಅಂತ ಒಂದು ಅದ. ಒಂಜಿ ಗೊತ್ತು. ಎನ್ನ ಅಮ್ಮೆರೆಗ್ ಬಾರಿ ಬಂಜಿಗೆ ಇಜ್ಜಾಂಡ ಅಪಗ. ಅಪ್ಪಗ ಪೆಲತ್ತಾರೆ ಮತ್ತೆ ತಿನ್ಪುಣೆ ಅಂದು. ಅಪಗ ಮೇ ಈ ನಮ್ಮನೆ ಚುರುಕುಳ ಇಜ್ಜಾಂಡು ಒಂಜಿ ಬೊದ್ದುಲೆ ಲೆಕ್ಕ ಇತ್ತು. ಒಂದು ದನಿಕ್ಲೆ ಆ, ಬೊಕ್ಕ ಆ ಮಧ್ಯಾಹ್ನ ಹಾ, ಕೋಡೆ ಹಾ. ಆ ಈತ ಗೆಲದ ಮಾರೆ ಕುರಿತ ಮಾಸ. ಕುರಿತ ಮಾಸದ ಕಜಿಪುಂಡೆ. ಹಾ. ಆ ಎನ್ನೆಡ್ ಕಾಯ್ಪುನ ಮೀನು ಹಾ. ಈತ ಗೆಲದ ಬರ್ಪಣತಿ. ಅಂದಂದಂದು. ಒಂಜೆ ಕೈನೂದು. ಹಾ. ತೊರಕೆ. ತೊರಕೆ ಅತ್ಯ. ಮಾಂಜಿ ಮಾಂಜಿ. ಮಾಂಜಿ. ಕುರ್ಚಿಯ? ಜುಮಾಂಜಿ. ಜುಮಾಂಜಿ ಅತ್ಯ, ಮಾಂಜಿ ಮಾಂಜಿ. ಅವೇ ಜುವ ಜುವ ಮಾಂಜಿ. ಹಾ. ಅವು ಆಯ್ತಾ ಮುಳ್ಳು. ಹಾ. ಮಾಂಜಿಡು ಮುಳ್ಳು ಉಪ್ಪುಂಡತೆ ಕೋಲಿಡ್ತು. ಒಂಜೊಂಜಿ ಪುಡು ಅವು ಆಯನ ಮಾಂಜಿಡಿತ್ತು ನಿಕ್ಕಿದ್ದೇನೆ. ಎಂಚತ್ತೆ ಎಂಕ್ ಆಸೆ ಅವಡಂದತ್ತೆ ಪನ್ಪುಣೆ. ಅವು ಎಂಕ್ಲು ಪಣ್ಣ ಮಗೆ ಬಂಡಿ ಹಾ. ಪಿದೈ ಊರುಡು ಪೂರ ತಿಕ್ಕುನಿಗೆ. ಹಾ, ಹಾ. ಅಂಚ ಅಪ್ಪ ಅಲ್ಪ ಬತ್ತಣ್ಣ ದೆತ್ತೊನ್ಲೆ ಅಂಡಿ. ಹಾ, ಹಾ. ಅಂಚ ಒಂಜಿ ದನಿಕ್ಲೆ ಕೈ ಮುಗಿಯೆ. ಹಾ ಹಾ ಬಂಜಿ ದಾಳ ತಿನ್ನಾನೆ. ಇದ್ದಿ. ಅಲ್ಲ ಬೊಕ್ಕಡೆ ಗಜಪಾಡಿ ಗುತ್ತು ಬತ್ತೆ ದಾಳ ಕೊರ್ತಿಜೆ ಏರಿಯಾವ್ಲು ನಾ ಆಗ ಒಂಜಿ ಲೋಟೆ ಎಲ್ಲಿ ಉಂಡಾ ಬೆಚ್ಚ. ಮಾಂಜಿ. ಹಾ? ಒಂಜಿ ಮಾಂಜಿ ಒಂಜಿ ಮಾಂಜಿಲ ಒಂಜಿ ಇಪ್ಪಾಡಿ. ಎಂಜಿ? ಮಾಂಜಿ. ಮಾಂಜಿ ಒಂಜಿ ಎತ್ತನ. ಈತ ಗೆಲದ. ಒಂಜಿ ಎತ್ತನ. ಒಂಜೆನಾ? ಐನ್ ತಿಂದೆ. ಒಂದು ದನಿಕ್ಲೆ ನಾನೇ ಒಂದು ಎಂಚಿನ ಅಗತ್ಯ ಪಂಡೇರು ಅಲ್ಪ ಸೇಕು ಪೋಡ್ಗೆ ರಾಮಣ್ಣೇರು ಇಲೆತ್ತೊಂದುಲ್ಲೇರು ನಂಚ ಬತ್ತಿನ ದಾನೆ ಬೇರೆ. ಅವು ಪನಿಂದ ವಿಷಯ ಉಂಡು ನಿನ್ನ. ನಮ್ಮ ಎಂಕ್ ಓರೋರು ಉಂಡತೆ ಊರ್ಗ್ ಮಾತಾಡ ಪನ್ಪುಂಡೆ ರಾಮಣ್ಣ ಸೆಟ್ರು ಈರ್ನ ಪುದಾರ್ ಮತ್ತೆ ಅಂಚಿಂಚಿ ಪೋನಾಗ ಎಂಕ್ ಬಾರಿ ಖುಷಿ ಆಪನೆ ದೇವರ ಒಂಜಿ ಪೊರ್ತುಡು ನಮ್ಮ ಒಟ್ಟು ಈರ್ ಇಂಚ ಪುರುಸೋತುಪ್ಪುನಾಗ ಎನ್ನೊಟ್ಟು ಗರ್ಗಸ್ ಬರೋದಿತ್ತು. ಗರ್ಗಸ್? ಅಪ್ಪಗ ನಮ್ಮ ಒಟ್ಟುಗು ಏನು ಮರ ಗಡ್ಪಿಯರ ಏನಾಗ ತುಂಬ ಮರ ಕಡ್ಪರಂದು ಬರೋಂದಿತ್ತನತ್ತು ಯಾನ್ ಬರೋಂದಿತ್ತನ ದಾಯಿ. ದಾಯಿ. ಬಂಜಿಗಿಜ್ಜಂದ ನಿನ್ನೊಟ್ಟು ಬತ್ತೊಂತನತ್ತು. ಬೊಕ್ಕ? ನರಮ್ಮನಿಯಾಗ ಬೇಲೆ ಓಲ ಗೊತ್ತಿಜ್ಜಿಲ್ಲ. ಹಾ, ಅಂದು. ಐಕ್ ಬೋಡೋದು ಮಾತ್ರ. ಬೇರೆ ಗರ್ಗಸ ಬೇರೆ ಸಾರಿ ಗೊತ್ತು ಪುಜ್ಜಿ ಅವು ಇಂಚ ಪಿಂಟುನು ಬುಕ್ಕ ಏನು ಅಂಚತ್ತು ದೆತ್ತದು ಕೂಡ ಕೂಡ. ಒಂಜಿ ಕಲ್ಪ ರಾತೆ. ಅಂದಮ್ಮ. ಹಾ ಬೊಕ್ಕ ನೆಕ್ಕಲ್ ನೊಟ್ಟುಗು ಪೋದು. ನಂಗೆ ಬೆನ್ಪುನಗಿಲ್ ಕಣ್ಣೆದುರು ತುಂಡ. ಆ ಅಂಡ ಇನ್ನಿತ್ತ ಸಹಾಯ. ಇರು ಚೆ ಜೋಕುಲು ಮಾತ ಅಂದು. ಜೋಕುಲು ಬಂಡ ಸಂತು ನಮ್ಮ ಬೈದೇನ ಸಂತು? ಆ? ಸಂತು ಬೈದೇನ? ಇಜ್ಜಿಜಿ ಸಂತು ಎಲ್ಲ ಬರ್ಪೆಗೆ. ಎಂಡ ಬಣ್ಣಗ ಒಂಜಿ ರಡ್ಡು ಪುಸ್ಕು ಪುಸ್ಕು ಪರಿಮಳದ ರಡ್ಡು ಕೊಂಡ್ರೆ ಎಣ್ಣೆ. ಎಂಚ? ಪರಿಮಳದ ಎಣ್ಣೆ. ಪರಿಮಳದ ಉಂಡು ಮಾರ ಕೊಣತೀತನ. ಪೂತಣ್ಣೆ ಉಂಡ. ಉಂಡು ಉಂಡು. ಅಂದ. ಎಂಜಿನವು? ಪೂತೆಣ್ಣೆ. ಛೀ. ಪೂತ ಎಣ್ಣೆಯ? ಅವೇ. ಹಾ ಉಂಡು ಕೊಣತೀತನ. ಉಂಡಾ, ಏನ್ ಕೊಂಚ ಒಂತೆ ಒಂತೆ ಅರ್ಧ ಒಂಜಿ ಖಾಲಿ ಆತನ ತೋಜೋಡು ಮಲ್ಲೆ ಜೈನ್ ಕೊರ್ಪೆ ಅನ್ನಿಕ್. ಏನ್ ಕೊಂಜಿ? ಆಡನ ಪನೊಡ್ಚಿ ಪಾಪ ಐಕಲ್ ಜೋಕುಲು ಪಿದೈ ಊರು ಡಿಪ್ಪುನ ಮಾರ್ರೆ ಐಕ್ಲೆ ಐಕಲ್ ನಾನೇ ಸಾವಿರ ಮಂಡೆ ಅಂಜಿ ಹೆಚ್ಚು. ಲೈಟ್ ಕೊರ್ಲೆ. ಆ? ಅತ್ತ ಇನ್ನೊಂದು ಕೈಟೆ ಕೊರ್ಲೆ ಎಂಕ್. ಕೈಟ್ ಕೊರ್ಲೆ. ಅವೇ ಬೇತೆ ಕೊರ್ನ. ಇಂಬಿ ಊರುಡಿತ್ತಿದೆ ಇಂಚ ಮಾರ್ರೆ. ಇಂಬಿ ಒಲ್ಲ ಪಿದೆ ಇವರು ಓದ್ನೆ ಇಂಚ. ಅತ್ತಿ ಬುಕ್ಕ ಓರ್ಲೆ ಬೇತಾಕಲ್ನ ಕೈಟ್ ಕೊರ್ನ ಇಂಕ್ ತಿಕ್ಕಂದ ಇಕ್ಕ ಕೈಟೆ ಕೊರ್ಲೆ. ಆ, ವಾ, ವಾ. ಅಂಚ ದನಿಕುಲು ಬರ್ರೆ ಅಂಡಾರ್ಗೆ ದಾನೆ. ಬರ್ರ ಬಣ್ಣ ಬಂಡ ಶೇಕು ಓ ತುಯ್ಯಾಣ ತುಯ್ಯೆ ನಮ್ಮ ಕಜಪಾಡಿ ಉತ್ತು ಅಂದೆ ಆಯ್ಯಾ ಅಂದೆ ನಾವು ಅಲ್ಪ ಒಂಜಿ ರಡ್ಡ ಮರ ಉಂಡತ ಮಾರ ಅಂದೆ ಆ ಕುಕ್ಕುದಲ್ಲ ಪಿಲತ್ತಲ್ಲ ಅಂದ ವೀರ್ ಮುರಾಣಿ ಪನ್ನತೆ ಹಾ. ಅವನ್ ಎಂಕೆ ಬೋರ್ಡ್ ಮಾರ ಎಲ್ಲಂಜಿಗ್ ಇಪ್ಪಾಡು ಕುಕ್ಕುದ ಮರದಾಲ ಅದ್ ಮಾಲ್ತರಾಡಿ ಎಂಕೆ ಎಂಕೆ ಬೋರ್ಡ್ ಬಂಡ ಎನ್ನ ಇಲ್ಲದ ಖರ್ಚಿಗೆ ಬೋರ್ಡ್ ಅಂತೀನಿ ಅಂದೆ ಎಂಕೆ ಬೋರ್ಡ್ ಬಂಡ ಏನ ಪೊತ್ತಾರ್ರೆ ಒಟ್ರಾಸ್ ಮಾತಾಡ್ವಾ ನಿಕ್ಲೆಗ್ ಅವ್ವೆ ಮಾರೆ ನಿಕ್ಲೆನ್ ಬೇಲೆ ದಕ್ಲೆನ್ ದಿಂಜ ಮುಟ್ಟ ಮಲ್ತೊಂಜಿಂಡ ಆಯ್ ಮಲ್ಲತ್ತಿಗೆ ಮಲ್ತೆ ನಾಂಡ್ ಮುಟ್ಟ ದಿವೊಂಡ ಇಂಚ ತರೆ ಕೈ ವಾಡ್ದು ಬಾತೇನೆ ಎಂಕ ಅವು ಒಲ್ಪಡ್ದು ಏರ್ನ ಒಂದಿಜ್ಜಿ ಬೇಲೆದಯ ಬೇಲೆದಯ ಲೆಕ್ಕ ಇಪ್ಪೊಡು ಎಂಕಲ್ನ ಒಂಜಿ ತೂಕ ಇದಾನೆ ಎಂಕಲ್ನ ಒಂಜಿ ಇನ್ನು ಮಲ್ಲದಿಗೆ ದಾನೆ ಅಂದ್ ಏರ್ ಪಂಡ ನಂಬಾರು ಹಾ? ಮುರಣಿಯನ್ನ ಮಗಕ್ಕೆ ಪೊತತ್ತು ಇಂಚಿನ? ಗಾಡಿ ಬೈದನು ಅಂದ ಬಕ ಆಹಾ ಪಂಡ ಅವು ನಮ್ಮ ನಮ್ಮೇನು ಪುಗ್ಗಾರ ಉಂಡ ಅಂದಾಪುಂಡು ಗೊತ್ತಾಂಡ ಒಯ್ಟ್ ಗಾಡಿ ಬೈದಿನ ಫೋಟೋ ಗಾಡಿ ಬೈದಿನ ಮಂಡ ಹೊಸತ್ಯ ಹೊಸತ್ತ ರಡ್ಡು ಮರ ಉಂಡತ್ತ ಹಾ ಅವು ಉಪದ್ರದಲ ಆಪುಜಿ ಹಾ. ಐನ್ ಕಟ್ಪೊಡುಂದೆದ ಅಲಜ್ಜಿ ಹಾ. ಅಂಡ ಐತೆ ಎಲ್ಲಂಜಿ ಸಂತು ಕೊಂಜಿ ಬಾಲೆ ಆತನತ್ತ ಹಾ ಬಾಲೆ ಬಾಲೆ ಬೋರ್ಡ್ ಅವು ಬಾಲೆಗ ಮರ. ಮಾ ಬಾಲೆಗ ಮರವು ಮುರಿಯಾದಿ ಬಾಲೆ ಮಾಡ ಹೋಗಲೇದು ಮರ ಪಾಪ ಮಾರ ಎಂಕಲ್ನ ಕುಟುಂಬ ಕೊಡ್ತೇವೆ ನಾವು ಒಂಜಿ ಊತದ ಇತ್ತ ಲೆಕ್ಕ ಹ್ಮ್ ಅಂಚಿನ ಬಾಲೆಗದಲ್ಲ ನನ್ನ ಮುರಿಯೋಡು ಇತ್ತು ಸಮಾಜ ಅಂದತೆ ಕುಟುಂಬಡೆ ಒಂಜಿ ಕೊಡಿ ಪೋಡುದಂಡ ಒಂಜಿಲ ಅಂಚ ಅತ್ಯ ಎಂಕಲ್ನ ಕುಟುಂಬ ಒಂಜಿ ಸತ್ತ ಬಾಲೆ ಬರ್ತೇನೆ ಇಂದು ಅಂಚ ಹಾ. ಅಂಚ ಆ ಬಾಲೆಗ್ ಒಂಜಿ ತೊಟ್ಟಿಲ ಆವೊಡು ಹ್ಮ್. ಮರತ್ತ ಹ್ಮ್. ಒಂಜಿ ತೊಟ್ಟಿಲ್ಲ ಬೊಕ ಎಂಕೊಂಜಿ ಮಂಚ ಬೋಡು ಮಾರೆ ಆ ದುಂಬುದ ಮಂಚ ಜೆಪ್ಪರಲ ಎಂಚ ಅವು ಪತಂಜಲಿದ ಬಾಲೆ ಅಂದು ಮರತ್ತ ತೊಟ್ಟಿಲು చెప్పು ಒಂದು ಊರ್ದವು ಊರ್ದವತ್ಯ ಪಿದಾಯಿ ಊರ್ದತ ಅಂದು. ಎನ್ನ ಮರ್ಮಲ್ ಪಿದಾಯಿ ಊರ್ದಲ್ಲ ಮರ್ಮಲ್ ಪಿದಾಯಿ ಊರ್ದಾನ ಪಿದಾಯಿ ಊರ್ದು ಬೇಜೊಂದು ಬತ್ತನತ್ತಾತೆ ಮಗೆ ಈರ್ನತ್ತ ಅಂದು. ಊರ್ದವು ಅವು. ಹಾ. ಪಿದಾಯಿ ಊರ್ದು ಆಂಡ್ ಮಲ್ಲಜ್ಜಿ ಸಯ್ಯಾಡು ಎಂಚಿನಲ ಬೊರ್ಚಿ ಪಾಪ ಜೋಕುಲತಿ ಏ, ಅಂಚ ಪನ್ನು ಪಾತೆರಗ ಬಣ್ಣ ವಿಷಯ ಸಯ್ಯಾಡು ಬಣ್ಣ ಅಂಚ ಬಾಲೆಗ್ ಒಂಜಿ ತೊಟ್ಟಿಲ ಆವೊಡು ಹಾ. ತೊಟ್ಟಿಲ ಆವೊಡು ಬೊಕ್ಕ ಎಂಕೊಂಜಿ ಮಂಚ ಆವೊಡು ಹಾ. ಮಂಚ ಆರ ಬೊಕ್ಕ ನಮಕ್ ಇತ್ತೆ ಎಲ್ಲ ಒಂಜಿ ಸಂತು ಬತ್ತೆಂಡ ಹಾ. ಆಗ ಆಯ್ ಗಾಡಿಡೆ ಐತೆ ನೆಟ್ಟು ಅಪ್ಪಗ ಅಪ್ಪಗ ಅಂಚಿ ಇಂಚಿ ಅಂಚಿ ಇಂಚಿ ಫೋನ್ ದೇಪ್ವಿ ಅಂದ್. ನಮ್ಮ ಇಲ್ಲಡೆ ಸಾವಿರ ಜನ ಬಿನ್ನೇರು ಬರ್ಪೇರು ಅಂದ್. ಅವ ಒಂಜಿ ಮರ ಒಂಜಿ ಪೊಕಾಡೆ ಜಂದ ಆ ಪಿರಾಕದ ಮರಲ ಐಟ್ ಮಾರ ಇಜ್ಜನ್ನ ಪಕ್ಕಿಲು ಪೂರ ಗೂಡು ಕಟ್ಟದುಂಡು ಐತ ಬಿಜಕ್ಕರೆ ಪೂರ ಬೂರ್ದು ಆಲ್ ಒರ್ತಿ ಕೂಸಮ್ಮ ಒರ್ತಿ ದಿನೋಲ ಬೊಬ್ಬೆ ವಾಡಬೋಲು ಕಾಂಡೆಲಕ್ಕದ ಯಾನ್ ಅಡಿಪೋಡು ಯಾನ್ ಅಡಿಪೋಡು ಉಂದು ಎಂಕ್ಲೆಗ್ ಜಾಲ್ಡ್ ಬಜ್ಜಾಯಿ ವಾಡ್ರ ಗೊತ್ತುಂಡ ಹಾ ಬಜ್ಜಾಯಿ ಉಂಡಿ ಎತ್ತಿಯೇ ಬಜ್ಜಾಯಿ ಅತ ನಮ್ಮ ಪಂಡ ನಮ್ಮ ಮಲ್ಲಾತಿಗೆ ಅಂದಪ್ಪ. ಈ ಪಂಡ ನಂಬಾಯರು 5,000 ಇಂಚಿನ ಕಂಗದೈ ಅಂದ ಏರ್ಲ ನಮ್ಮುನ ವಿಷಯನ ಕರ್ತ ಬರ್ದನ ಕರ್ತ ಮಾತಾಡ್ತಿ ಹಾ ಎನ್ನಡ ಉಂಡು ಉಂದು ಅಂಚನ ಹಾ. ಈಜಂತ ಸಾವು ಈಜಂತ ಎನಲ್ಲಿ ದಾರ್ದ ಬಾತ್ ಹೇ, ಹೇ, ಎಂಚಿನ ನೆರಿಯನ ನೆರ್ತಜಿ ಬೊಕ ಬೊಕ ಈರೆಡ ಬಜ್ಜೆ ನೀರು ಆರ್ದ ದಯವನ್ ಮುನು ಅದು ಗೊತ್ತಾವಡು ಒಂಜಿ ನಾಲ್ ಜನ ಬೊಕ್ಕಡೆ ಎಂಜಿನ ಐನ್ ಮತ್ತಂಚ ಪಂಡ್ರೆ ಅಲ್ಲಿ ನಮ್ಮನೆ ಬುಕ್ಕೋರಿ ಪನ್ನೋಡು ನಮ್ಮೆ ನಮ್ಮನೆ ಓದುಂಬ ಬೊಕ್ಕರಿ ನಿಕುಲು ಬಗಲ್ ಜಾರ್ನ ಬೊಕ್ಕ ದಾದ ಸೈಪುನು ಆ ಅಂಚ ಆ ರಡ್ಡ್ ಮರನ ಒಂಜಿ ಕರ್ಪರ ಉಂಡು ಅಂದು. ಐಕ್ ಬೋಡದ್ ನೀನು ಬರಿಯರ ಅಂತರ ಆವು. ಪನವು ಏತಾನ್ಲ ತೊಂದರೆಜ್ಜಿ ಆವು. ಪನವುಡು ಯಾನ್ ಬೊಕ್ಕರಿಯನ ಸಾಲ ಬರೋ ಒಂದೇ ವ್ಯವಹಾರ ಇಜ್ಜಿ. ಆ ಪನವು ಏತನ್ನ ಪನೋಡು ಪನವು ಏತನ್ನ ಪಂಡದು ಯಾನ್ ಪನವು ಐಕೊಂಜಿ ಮುಂಗಡ ವನದ ಕೊರ್ದು ಐದೊಕ್ಕ ಬೇಲೆ ಸುರು ರಡ್ಡು ಮರೊಕ್ಕ ಆ. ರಡ್ಡು ಮರೊಕ್ಕ ಅಂಡ ಇಂದು ದನಿಕ್ಲೆ ಆ. ಇರುತ್ತೆ ಇರೇ ಬೇತಾಲ ಬೇಲೆ ಜೊತೆ ಇರು ಉಳ್ಳಾರತೆ ಇಲ್ಲಾರಿ ಉಳ್ಳಾರ ದೈ ಅತ್ತೆ ಈರತ್ತನ ದುಂಬುದ ನೆನಪುಗೆ ಗರ್ಗಸ್ ಪತೊಂಬರ್ಪೆ ಅಂದೆ. ನಾ ಚಾಗ ಯಾನ್ ಗರ್ಗ ಸೈಪುನ ತಂದೆ ನಾನು ಪತೊಂಬರ್ಪೆ ಇರ್ಲೊಂಜಿ ಸೇರೊನ್ನೆ ಒಟ್ಟು ಕೊಂಜಿ ಅವಲ ಎನ್ನ ಇಲ್ಲಲ್ದ ಮರನಿ ಆನೆ ಕೊಯ್ಯೋಡು ಬೊಕ್ಕ ಬೇಲೆದಾಗಿ ಬೇಲೆದಾಯಲ್ಲೆ ಪುಂದೈ ಕಜಪ್ಪಾಡಿ ಗುತ್ತು ಹಾ ಕಾಡವೆಟ್ಟು ಕಜಪ್ಪಾಡಿ ಗುತ್ತು ಬಂದ ಇಡೀ ತುಳುನಾಡು ಏತ ಪುದಾರುಂಡು ಗೊತ್ತುಂಡ ಯಾನೆ ಅಡ್ಡ ಮುರಿವತ್ತುನು ಏಸಿಗೆ ಮಾತ ನಮ್ಮ ಕಂಬಳದ ಎರು ಏತ ಪುದಾರ್ ನಾವು ಗೊತ್ತುಂಡ ಆಂಟಿ ಮರ ಕಡ್ಪುನ ಇದು ಎಡಿಟ್ ಎರುದಾಯ್ತು ಕಿರಿಗೆ ಯಾನು ಪತ್ತಂಡ ತಾನೇ ಅವು ಕಡಿಮೆ ಕಡಿಮೆ ಇದು ಆವು ಬೊಕ ಏತಾಪುನೊಂದು ಪನ್ನೋಡು ಬೊಕ ಎಲ್ಲ ಎರಡು ರಡ್ಡು ಇರಿಂಕಿ ಮರ ಮಾತಾಡ್ರೆ. ದನಿಕ್ಲೆ ರಡ್ಡು ಮರತೆ ಆ. ದಿಂಜದಲ ಕೋರೊಡ್ಚಿ ನಮ್ಮ ಎಂತು ಮೋನೆ ತುಪ್ಪು ನಕ್ಲತೆ ಆ. ಒಂಜಿ ಏತ್ ಕೋರ್ಪರ್ ಇರಿ ಏತ್ ಈರಾಂಡ ಏತ್ ಕೋರ್ಪರ್ ಪನ್ನಿ ರಡ್ಡು ಮರಕ್ಕು ಎಂಕಾಯ್ತ ಕ್ರಾಯ ಪುರ ಗೊತ್ತಿಜ್ಜಿ ಮಾರೆ ಪನವು ಏತಲಾವು 15,000 ಕೊರೊಲಿಯ 15,000 ಮಲ್ಪಂಡು. ಬೇತೆ 15,000 ಅಂದು 15,000 ಅಂದು ಎಂಚಿನ ಆ. ಎಂಚಿನ ಮರಕ್ ಎಂಜಿನ ಈ ಮರನ ಎಂಜಿನ ಗಾಡಿಡ್ ಬಾಡೊಂದು ಕರ್ಪುಂಡು ಅಂಚತ್ತ ಈಗ ಸಾಧಾರಣ ಒಂಜಿ ನಾಲ್ ದಿನ ಅಲ್ಲ ಬೋ ತಾಗುಂಡು ಅಂಚ ನಾಲ್ ದಿನ ತಾಗಂಡ 15,000 ಎಂಚಿನ ಏನ್ ಬೇತೆ ಒಂಜಿ ಮೂಜಿ ಜನ ಅಲ್ಲ ಇದೆ ಲೆತ್ತ ಮೂಜಿ ಜನ ಮೂಜಿ ಜನ ರಡ್ಡೆ ಮರಕ್ ಮೂಜಿ ಜನ ಎಂಜ ಪುಗೇಳು ಸುಮ್ಮನೆ ವಾಪುನ ನಿಕ್ಲು ಮರನು ಒರಿಯಾವು 15,000 ಪುರ ಅಂದು. ಬೊಕ ಆಂಡ್ ಈ ಅತ್ತ ಏಪಲ ಮೋನೆ ತೋಪು ನಾಯಿ. ಹಾ. 500 ದಂಡ ಕೊರುವೆ. ತನಿಕ್ಕುಲೆ ಎಂಚಿನ 500 ಎಟ್ಟು ಎಂಚಿನ ಅನ್ಪಾರು ಇರು. ಆ ಬಲ್ಲು ಬರ್ಪುಜಿ 500 ಈರು ಎಂಜಿನ ಅನ್ಪಾರು. 3,500 ಬಲ್ಲು ಕೋಡತ್ ಮೂರಣಿ ಪತ್ತೊಂಬತ್ತಿನೇನೆ. ಆಂಡ್ 1,000. 1,000 ಮತ್ತ ಅವನ್ ತನಿಖೆ 15,000ದ ಒಂಜಿ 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 ಅಂಬುಡಿ ಯಾನ್ ಬೊಕ ಈರು ಈತು ಚೊರ ಕಮ್ಮಿ ಆಲ್ತೆ 11,000 ತೊರ್ಮಣದ್ ಕೊರ್ಲಿ. 10 ರೂಪಾಯಿ ಏರಿಗೆ, 10 ರೂಪಾಯಿ ಏರಿಗೆ ತರೆ ತುರಲ್ತು. ಪತ್ತತ್ತಿ ನೂದತ್ತಿ ನೂದೇನು ತರೆ ತುರಲ್ತು ಪಾಡು ಓಲ ಅಂದ ನೂದು ಕಮ್ಮಿ ಅಲ್ಪ ಅನ್ಪ ಕೂಡ. ಇಂದ ಎಂಕಲ ಬೊಡ್ಚಿ ನಿಕ್ಕಲ ಬೊಡ್ಚಿ 4,000 ಕೊರ್ಪೆ. ನಾಲತ್ತು ಒಂಜಿ 2,000 ಹೆಚ್ಚ ಅನ್ಪ್ಲೆ 6,000 ಕೊರ್ಲಿ. ಆ ನಾಲ್ ಹಿಡ್ದು ಒಂಜಿ ರುಯಿ ಹೆಚ್ಚ ಕೊರೆ. ಅಂಚ ಮಂತ್ರಡಿ ದನಿಕುಲೆ ಆನ್ ಒಂಜಿ ಪಾಪದ ಆಯ್ತು ಅಂಚ ಮಲ್ಪುಡಿ ಆಪುಜಿ ಎಂಕ ಅಸಲ ಆಪುಜಿ. ಆಯ್ಜಿಂದ ಬೊಡ್ಚಿ ಏನ್ ಬೇತೇರಿ ನಾನು? ಬೊಡ್ಚಿ ಆವು ಆವು ಅಪ್ಪ. ಎಂಜಿನ? ಆವು 5,000ಗು ಆಂಡ್ ತಾಗಂಡು. ಓ. ಈರ್ ಪನ್ನ 5,000 ಗೊತ್ತೊಂಡೆ. ಈರ್ 5,000 ಬಂಡರತೆ ಒತ್ತೊಂಡೆ. ಈರ್ 5,000 ಬಣ್ಣೆ ಕೊತ್ತೊಂಡೆ. 5,000 ಅಂಡ 5,000 ಬುಕ್ಕದ ಆಯ್ತು ಅರ್ಪಣೆ. ಅತೆ 5,000 ಎಂತ ಬಂಡಿರ 5,000 ಅಂಡ 5,000 ಬುಕ್ಕದ. ಏರ್ ಬಣ್ಣೆ 5,000? ಈರ್ ಬಂಡಾರಿತ್ತೆ. ಏನ್ ಐನ್ ಬಂಡೆ? 5,000 ಕೊರ್ಪೆ ಬಂಡಾರ. ಐನ್ ಬಂಡೆ. ಮಾತಾಡಿ ಆಯ್ನ ಈರವನೆ. ಬಂಡಾರ ಎನ್ನಟ ಇಂಚ ಅಲ್ಪದ ಇಂಚು ಬಣ್ಣಗ 5,000 ಕೊರ್ಪೆ ಬಂಡಾರಿ. ಏನ್ ಹೊರ ಮರತ್ತದೆ. ನಿಘಂಟು ಮಲ್ತೆ ಬೋಪುನ. ಬಂಡಾರಿ ನಿಘಂಟು ಮಲ್ತೆ. ಐಂದತ್ತು ಈರ್ 5,000 ಅಂಡ 5,000 ಎಂತ ಕೊಂಚ ಇಟ್ಟದ ಆಯ್ತು ಎರಡು. ಅತ್ತೆ ಯಾನ ನಿಘಂಟು ಬಂಡೆನ? ಬಂದಾರಿ ಯಾನ್ ಇಂಚು ಬಣ್ಣಗ 5,000. ಎನ್ನ ಮನಸ್ಸು ಪಣೊಂದೊಂದು ಮಾರೆ ಪಂತೀಜಿ ಪಂತೀಜಿ. ಬಂತಾರೆ ಇಜ್ಜಿ ಬಂತಾರೆ. ಯಾನ್ ಸುಳ್ಳು ಅಣ್ಣನ? ಯಾನ್ ಪಂತೇನೆ. ಒಕ್ಕ ಈರ್ನಾಜ ಬಂಡಾರಿ ಯಾನ್ ದಾಯ ಪೊಕ್ಕಡೆ ಅನ್ಪೆ. ಅತ್ತೆ ಈರಗ ನಾಳೆ ಬರಂದೆ ಅವು ಇಜ್ಜಿ ಯಾನ್ ಸುಳ್ಳು ಬಂಡ ಬೊಕ್ಕ. ನನ್ನ ಕೊರೋಡಿ. ಅಂದ್ ಯಾನ್ ಸುಳ್ಳು ಬಂಡ ಪಂತಾರಿ. ಅತ್ತೆ ನಾಲಾರೆ. ನಾಲರೆ ತೈನ್ ಬಂಡ ಹಿಡ್ದು ನಾಲರೆ ಇಂಚಿನ ಕಮ್ಮಿ ಅಲ್ಪ. ಆವು ಆವು. ಆವು. ಆವ. ಆವು ಅಪ್ಪಗ. 5,000 ರಡ್ಡು ಮರ ಕಡ್ಪೋತ್ತ ಮರ. ಆವು ಆವು. ಆವು. ಮರ ಒಂದು ತೋಜಲೆ ಇರಿ. ಮರ ತೋಜಿ ಪಾಪೆ ಒಂಜಿ ತುಂಡು ಕಜವೆನ್ನ ಜಾಲಗ ಊರೆ. ಇಂಚಪ್ಪ ಅವು ತುಂಡು ತುಂಡು ಮಲ್ತಿದ್ದು ಯಾನ್ ಎತ್ತವನೆ ಅಲ್ಪ. ಆವು ಆವು. ಆವು. ಬಲ ಇಡಲ. ಆವು. ಒಂದು ಬಂಜಿಗೆ ದಾಲ ತೀರ್ತಾನ. ಬಂಜಿಗೆ ಒಂಜಿ ದಾಲ ಸೈಡ್.